ಹಲೋ ಗಾಯ್ಸ್ ನಮಸ್ಕಾರ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಏನು ಚೊಲ್ಲರ್ ಗೈಸ್ ಮಾತೆರ್ಲ ಸೌಖ್ಯತೆ ಏನಂತೂ ಸೌಖ್ಯ ಒಲ್ಲೆ ಸೊ ಕೋಡೆಯನ್ ಸಾರಿದ ಪ್ಲೀಟ್ಸ್ ಪತ್ತು ನಾ ವ್ಲಾಗ್ ಮಲ್ತಿತ್ತೆ ಗೊತ್ತಾಂಡೆ ಸೊ ಇನಿ ಹೂ ಸಾರಿ ಪಾಡು ತೋಷ್ಪಾವೆ ಪಂತೆ ಆ್ಯಂಡ್ ಇನಿ ಓಣಂಲ ಸಿ ಇಂದು ಸಾರಿ ಪಾಡ್ದೆ ಫುಲ್ ಇತ್ತೆ ತೋಷ್ಪಾವೆ ಗೈಸ್ ಆ್ಯಂಡ್ ಇನಿ ಓಣಮ್ ಅಂಚೆನೆ ಟೀಚರ್ಸ್ ಡೇ ಮಾತಾ ಎನ್ನ ಟೀಚರ್ಸ್ ನಕ್ಲೆಗ್ಲ ಹ್ಯಾಪಿ ಟೀಚರ್ಸ್ ಡೇ ಸೊ ಪಿದಾರ್ದು ಪುರಾಂಡ್ ಗೈಸ್ ನನ್ನ ಪೋಪನ್ ಪಟ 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 ಅಂತ ಪಿದಾರ್ದೆ ನೀನು ಫ್ರೈಡ್ ಐತೆ ಇನ್ನು ಮೇರ್ಲು ಉಲ್ಲೇರಿ ಇಲ್ಲಾಡು ನೇ ತುಯ್ಯರ ದಿಕ್ಕೇರು ಮೇರ್ನ ಭರತನಾಟ್ಯ ಸುರುವಾನ್ ಇಡಲೆ ಇಡಲೆ ಇಡಲಿ ಒಕ್ಕ ಮಾತಾಡಲ್ಲ ಹಾಯ್ ಪಲ್ಲೆ ಎಂಗ್ಲ ಚಾಪುರ ಪರ್ದಾಂಡ್ ಚಾಕು ಇನಿ ಬನ್ಸ್ ನಮಕ್ ಸೊ ಇತ್ತೆ ಪಿದಡ್ವೆ ಯಾನ ಅವು ಸಾರಿ ತೋಷ್ಪವೆ ಗೈಸ್ ನಿಕ್ಲಿಗಿತ್ತೆ ಓಕೆನಾ ಓ ಸಾರಿ ತೂತದೆ ಪಂಡ ಓ ಸಾರಿ ಪಂಡ ನಿಕ್ಲಿ ಕೊಡೆ ತೂತಾರ ಎಂಚ ತೋಜೊಂದುಲ್ಲೆ ಪಂದಿತ್ತೆ ತೋಷ್ಪ ಓಕೆನಾ ಗೈಸ್ ಬ್ಲೌಸ್ ಒಂದು ಪಾಡ್ದೆ ನೆಟ್ ಸಿಂಪಲ್ ಎಂಬ್ರಾಯ್ಡ್ರಿಂಗ್ ಉಂಡು ಮುಂದೆನ್ನ ಬ್ಲೌಸ್ ಬತ್ತದ್ದು ಮೆಹಂದಿದೆಲ್ಲ ಹೆಂಗೆ ಉಂಡತ್ತೆ ಆಯ್ತಾ ಸಾರಿಂದು ಮಲ್ಲಿಕಕ್ಕನ ಸಾರಿಂದು ಸಿಂಪಲ್ ಸಾರಿ ಇಂಚ ಬೇರೆ ಮಲ್ದೆ ಇಂಕುದು ಅದನ್ನ ಒಂದು ಲೈಕ್ ಅಂಡ್ ಸಾರಿ ಲೈಕ್ ಈ ಸಾರಿ ಪಾಡ್ನಿ ಎಂಚ ತೋಜೊಂದುಂಡು ಪಲ್ಲೆ ಗೈಸ್ ಓಕೆನಾ ಓಣಂ ಸಾರಿ ಪಾಡು ಹೊಡಿತಾನೆ ಗೈಸ್ ಬಡ್ದಾಗುತ್ತುಂಡೆ ಇಂಕ ಓಣಂ ಸಾರಿ ಇಯರ್ಲಿ ಪಾರ್ದು ಸಾಕಾತನ್ ಬೊಕ್ಕ ಹಿಂಗೆ ಕಾಂಡು ಬುಡ್ಚಾಯ್ತು ಅವು ಪ್ಯೂರ್ ವೈಟ್ಲತೆ ಒಂಚೂರು ಕುರ್ಯಾಂಡ ಬಂಗಲ ಉಂಡವು ಅಕ್ಕನತ ಮಲ್ಲಿಕಕ್ಕ ನನ್ನ ನಡಪುಂಡು ದಾದ ಮಂತಂದಲ್ಲ ಅದೇ ಮಮ್ಮಿ ಓಕೆ ನಮ್ಮ ಪಿದಡುವ ಗೈಸ್ ಆಲ್ರೆಡಿ ಲೇಟ್ ಆಂಡ್ ಹೆಂಗತ್ತೆ ಮಲ್ಲಿಕಕ್ಕಗೆ ಸೊ ಬಾ ನನ್ನ ಆಫೀಸ್ ಹೋತಿಕ್ವೆ ಬರ್ಪೇವೆ ಓಯ್ ಬಾಯ್ ಗೈಸ್ ಆಫೀಸಿಗೆ ಮತ್ತೆ ರೀಚ್ ಆಯೆ ಸೊ ಪೂಕಳಂಪುರ ಪಾಡ್ದೇರು ಬಕ್ಕೊಂಜಿ ರೌಂಡ್ ಪೋದ್ ಬರ್ಕ ನಮ್ಮ ತೂಕ ಓಕೆನಾ ಸೊ ಹಿಂಗೆ ಮಸ್ತ್ ಖುಷಿಯಿಂದ ಆದ ಪಂಡ ಒಂಜಿ ಬರ್ಸ ಬೈಜಾವೆ ಪಂಡ ಯಾನಿಡೆ ಮತ್ತೆ ರೀಚ್ ಆಯ್ನೆ ದೂರ ಬರೋ ಹೊತ್ತಿನ ವರ್ಷ ಹಿಂಗೆ ಖುಷಿ ಏನಿ ಪಂಡ ವರುಣದೇವಿರೆಗ್ಲ ಆಂಡ್ ಮೊಲೊಂಜಿ ಪಾಪ ಸಾರಿ ಪಾಡು ಪೊಣ್ಣು ಬಂದು ಸೊ ಅಂಚಾದು ಹಾರ್ಲ ಒಂಚೂರು ಏನು ಬತ್ತಿಡೆ ರೀಚ್ ಆಯ್ನೆ ಬರ ಬರ್ತೀರ ಆತಡ ಪಲಿ ಬರಂತೀರಿ ಖುಷಿ ಅಂಡ್ ಬರ್ಸ ಮೀನು ಹೆಂಗೆ ಇಲ್ಲಡೆ ತಿಕ್ಕೊಂಡು ಏನು ಬಿಲ್ಕುಲ್ ಪಡೋದು ಬೈದೆ ಏನು ಕಲರ್ ಡ್ರೆಸ್ಟೇ ಬೈದು ಏನು ಕೂಡ ಪಲ್ಲಕನೆ ಸೊ ನಮ್ಮನ ಗರ್ಲ್ಸ್ ಪೂರ ಶೋಕ್ ರೆಡಿಯ ಒಂದು ಬೈದೇರು ಬೊಕ್ಕ ಒಂಜಿ ರೌಂಡ್ಸ್ ಪೋಪೆ ಅಪ್ಪಾಗ ಮಾತೆಲ್ಲ ಬರ್ಪೇರು ಗೊತ್ತೇ ನಮ್ಮ ರಿಸೆಪ್ಷನ್ ದಕ್ಕಲು ಫಾರ್ಮಸಿ ದಕ್ಕಲು ಬಿಲ್ಲಿಂಗ್ ದಕ್ಕಲು ಪೂರ ಬರ್ಪೇರು ಸೊ ಅಂಚಾದು ಒಂಜಿ ರೌಂಡ್ಸ್ ಬೊಕ್ಕ ಪೋಪೇನು ತೋಷ್ಪಾವೆ ಅನ್ನ ಗರ್ಲ್ಸ್ ನಕ್ಲಿಗೆ ಪೂರ ಸೊ ನಮ್ಮನ್ನ ಡಿಪಾರ್ಟ್ಮೆಂಟ್ ಎಲ್ಲ ಬೈಜಿರ್ನಲ್ಲ ನನ್ನ ಬರೋಡು ಆ್ಯಂಡ್ ಮಮ್ಮಿ ನಕ್ಲ ಕಾಲೇಜ್ ಇಡ್ಲ ಇನ್ನಿ ಟೀಚರ್ಸ್ ಡೇ ಐತೆ ಸೊ ಅಂಚ ಸೆಲೆಬ್ರೇಷನ್ ಪೂರ ಉಂಡುಗೆ ಪಂಡೇರು ಕುಡೊಂದು ಸರ್ತಿ ಬಂದಿಲ್ಲ ಹ್ಯಾಪಿ ಓಣಂ ಗೈಸ್ ಅಂಚನೆ ಮಾತೆ ಎನ್ನ ಟೀಚರ್ಸ್ ನಕ್ಲಿಗೆ ಎಂಕ್ ಎನ್ನ ಅಂಗನವಾಡಿದು ಪತ್ತದ್ದು ಎನ್ನ ಡಿಗ್ರಿ ಮುಟ್ಟ ಎಂಕ ಕಲ್ಪೈನ ಮಾತಾ ಟೀಚರ್ಸ್ ನಕ್ಲೆಗ್ಲ ಹ್ಯಾಪಿ ಟೀಚರ್ಸ್ ಡೇ ಆ್ಯಂಡ್ ಬಯ್ಯಪೋದು ಎಂಕ ಕಾಂಡೆಡ್ ಮಮ್ಮಿ ತಿಕ್ಕಿಜೇರು ದಯಪಂಡಾರು ಬಿಸಿ ಇತ್ತೇರು ಬ್ಲಾಗ್ಗೆ ಎಂಕ ತಿಕ್ಕಿನೇಜೆ ಕಾಂಡೆ ಬಿಸಿ ಉಪ್ಪುನ ಟೈಮ್ ಏನು ಬ್ಲಾಗ್ పోదు పండెండ ఇచ్చా మమ్మీ అని పేరు నీకు దాల విలేజ్ ಬಂದು ఇంక విలేజ్ అగేన్ వేరు సో అంచాదు ఎన్న ఫస్ట్ ద గురు బతది ఎన్న అమ్మ దాపండ ఇంక అంగನವಾಡಿ ಟೀಚರ್ ಇಂಕ ಕಲ್ಪೋನೆಡ್ ತುಂಬಲೆ ಇಂಕ ಮಮ್ಮಿ ಕಲ್ಪದೇರು ಪನ್ನೋಲಿ ದಾಪಂಡ ಇಂಕಾರು ಲೈಫ್ ಮಸ್ತ್ ಕಲ್ಪದೇರು ಯಾನ್ ಪಂಡ ಎನ್ನ ಮಮ್ಮಿಲ ಯಾನ್ಲ ಎಂಚೋಲ್ಲ ಪಂಡ ಬೆಸ್ಟ್ ಫ್ರೆಂಡ್ಸ್ ಲಾಕೊಲ್ಲ ಸೊ ಎಂಕ್ ಎನ್ನ ಫಸ್ಟ್ ದ ಗುರು ಎನ್ನ ಮಮ್ಮಿ ಸೊ ಇಂಕ ಕಾಂಡರಿಗೆ ವಿಶ್ಮಲ್ ಪೆರಾಯ್ಜಿ ಅಮಸರದ പൊടുത്തുടു സോ അഞ്ചാത് ഞാൻ വീട്ടിയോട് പറഞ്ഞതില്ല ಹ್ಯಾಪಿ ಟೀಚರ್ಸ್ ಡೇ ಹ್ಯಾಪಿ ಮದರ್ಸ್ ಡೇ ಬೇತೆ ಸೊ ಅಂಚಾದರಿಗೆ ಮಮ್ಮಿ ಒಂಜಿ ಹ್ಯಾಪಿ ಟೀಚರ್ಸ್ ಡೇ ಪನ್ಕ ಅರ್ತೆ ಏನ ವ್ಲಾಗ್ಡ್ ಬಯ್ಯ ತಿಕ್ಕೇಂಡ ಬಯ್ಯಡ್ಲ ಒಂಜಿ ಪನ್ಕ ಅಂದು ಸೊ ಒಂದೇ ಏನು ಗ್ರೀನ್ ಕಲರ್ ಬ್ಯಾಂಗಲ್ ಪಾರ್ದೆ ಗೈಸ್ ಒಂದೇ ಸಾರಿಗೆ ಮ್ಯಾಚ್ ಆಡೋದು ನೆಟ್ಟು ಒಂಚೂರು ಗ್ರೀನ್ ಉಂಡು ಏನು ಪಂಡೈತೆ ಕೊಡೆ ಒಂಜಿ ಮೈಂಡ್ ಒಂಜಿ ಬ್ಲೌಸ್ ಉಂಡು ಸೊ ಅಂಡ್ ಅವೇನೆ ಪಾಡ್ನುಂದು ನೆಂದು ಬ್ಲೌಸ್ ಪಂತೀನಿ ನಾನು ವೇನೆ ಪಾಡ್ಲಿ ಏನು ಮ್ಯಾಚಿಂಗ್ ಆಪುಂಡು ನೆಕ್ ಬೊಕ್ಕ ದಾದ ಪಂಡ ಎನ್ನ ಕಂಡನಿಲ್ಲರತಿ ಕಂಡನ್ನ ಬರ್ಡೇ ಎಲ್ಲೆ ಎಲ್ಲೆತ್ತು ಸಾರಿ ಎಲ್ಲಂಜಿ ಎನ್ನ ಕಂಡನ್ನ ಬರ್ಡೇ ಬಟ್ ಯಾನ್ ಈ ವ್ಲಾಗ್ ಪಾಡ್ನಾಗುಂಡತಿ ಎಲ್ಲೆ ಈವ್ನಿಂಗ್ ಆಪುಂಡು ಸೊ ಅಂಚಾದ್ ಇನ್ನಿಂದು ವ್ಲಾಗ್ ಮಲ್ತೊಂದುಲ್ಲತಿ ಎಲ್ಲೆ ಈವ್ನಿಂಗ್ ಈ ವ್ಲಾಗ್ ಬರ್ಪುಂಡು ಸೊ ಅಂಚಾದ್ ಎಲ್ಲಂಜಿಗೆ ಕರೆಕ್ಟ್ ಆಪುಂಡು ಸೊ ಮಾತೆರ್ಲೆನ್ನ ಕಂಡನಿಗೊಂಜಿ ವಿಶ್ ಮಲ್ಪ್ಲೆ ಗೈಸ್ ಅರ್ನ ಬರ್ಡೇ ಬತ್ತುಂಡು ಎಲ್ಲಂಜಿ 7 ತಾರೀಕಿಗೆ ಅರ್ನ ಬರ್ಡೇ ಯಾನೊಂದು ವ್ಲಾಗ್ ಪಾಡ್ನಾಗ 6 ತಾರೀಕಿದ ಬಯ್ಯ ಆಪುಂಡು ಸೊ ಮಾತೆರ್ಲ ಒಂಜಿ ನನ್ನ ಹಸ್ಬೆಂಡ್ಗೆ ವಿಶ್ ಮಲ್ಪ್ಲೆ ಓಕೆನಾ
ಸೊ ಬೊಕ್ಕ ನನ್ನ ಬೊಕ್ಕೊಂಜಿ ರೌಂಡ್ಸ್ ಪೋಪೆನ ಅಪಗ ಮಾತ ಎಂಕ್ಲ ಪುಕ್ಕಳಂ ಪಾಡ್ದಿನ ಬೊಕ್ಕೊಂಜಿ ರೌಂಡ್ಸ್ ಪೋಪೆನ ಅಪಗ ಪೂಕಳಂ ಪಾಡ್ದಿನ ನಮ್ಮನ ಗರ್ಲ್ಸ್ನಕ್ಲೇನು ಪೂರ ತೋಚ್ಪಾವೆ ಬೊಕ್ಕ ನಮ್ಮನ ಡಿಪಾರ್ಟ್ಮೆಂಟ್ ದಾಕ್ಲೆಲ್ನ ತೋಚ್ಪಾವೆ ಓಕೆನಾ ನನ್ನ ಬೇಲುಂಡು ಬೇಲೆ ಮಲ್ಪೆರುಂಡು ಸೊ ಅಂಚಾದು ಬೊಕ್ಕ ತಿಕ್ಕಗ ಓಕೆ ಹ್ಯಾಟ್ನೆಟ ಬಾಯ್ ನಮ್ಮನ ಗರ್ಲ್ಸ್ ತುಲಿ ಗರ್ಲ್ಸ್ ಹಾಯ್ ಹಾಯ್ ಮನ್ಪ್ಲೆಯ ಪೂಕಳಂ ತುಕ್ಕ ಪೂಕಳಂ ತುಲೆ ಗೈಸ್ ನಮ್ಮನ್ನ ಬಿಟ್ಟು ಪಾಪ ಇದಾನೆ ಪಾಡ್ದೆ ನೈಟಾ ಪಾಪ ಬಾಲೆಗೆ ನೈಟ್ ಡ್ಯೂಟಿ ಅಯ್ಯ ಸವಸ್ ಎಂಕದ್ದುಜಿ ಎಂಕ್ಲ ಪಾಪ ಬಿಟ್ಟುಗು ಓಣಂ ಸಾರಿ ಪಾಡ್ಲಕ್ಕ ಇಜ್ಜಿ ಅತಯ್ಯ ಮಲ್ಪನೆಯ ವ್ಲಾಗ್ ನಮ್ಮನ ಸಿಂಗರ್ ಗೈಸ್ ಮೋಲ್ ನಮ್ಮನ ಸಿಂಗರ್ ಮರ್ಯಾದೆ ತಿನ್ನತ್ತು ಇತ್ತಿನೇನು ಪಂಡಿ ನಂದತ್ತ ಎಲ್ಲಿ ಆಡಲ್ಲ ಸಿಂಗರಿ ಥ್ಯಾಂಕ್ ಗೈಸ್ ಪಾಪ ಮುಕ್ಲೆ ಒಲೆಗೆ ಮಾಪೈತೆ ನಂಜಿ ಅದು ಮುಲೆ ಓಣಂ ಸಾರ್ ಪಾಡ್ರಚ್ಚಿಂದ ಆತ ಯಪ್ಪ ಪಾಪ ಬಿಟ್ಟು ಆನ ಪೋಯಿ ಸತ್ತಿದ ಬೊಕ್ಕಲ ಶೋಕಿದ್ದಾರೆ ಗೋಡನ ನಮ್ಮ ಪಾಡಿತ್ತು ಎನ್ನ ಫೋಟೋಸ್ ಬರದೆ ಇದ ನಮ್ಮ ಸಾರಿ ಬರ್ದಿತ್ತಯ್ಯ ಒಲಿಪ್ಲೆ ನಮ್ಮನ ಕುಡಂಜಿ ಫಾರ್ಮಸ್ ತಕಲು ಬೈದರೆ ಜಗತ್ ಬೈದರೆ ಡೇ ತಕಲು ಬೈಜಿರಿ ಬರ್ತಿ ಬೊಕ ತಿಕ್ಕೋ ನೈಟ್ ತಕಲು ಇಂಚೊಪ್ಪು ಇರಿಂದಿ ಓಕೆ ಬಾಯ್ ರಜೆ ನಾರಿಣಿ ಓಕೆ ಬಾಯ್ ನನ್ನೊಂಜಿ ರೌಂಡ್ ನೆಕ್ಸ್ಟ್ ಬರ್ಪೇನ್ ಬೊಕ್ಕರ ಅರ್ಪೆ ನನ್ನೊಂಜಿ ರೌಂಡ್ ಹೌದಾ ಹೇಳಿ ಬಿಟ್ಟು ಅದೇ ಸುರಕ್ಷಕ ಹಾಯ್ ಮನ್ಪ್ಲಿ ಹಾಯ್ ನೇ ರಾಜಕ್ಕ ನೇ ಗೈ ಸಿಂಗ್ಲ ರಾಜಕ್ಕ ಹೋಗ್ತೀರಿ ಫೋಟೋಶೂಟ್ ಅವನೊಂದು ಫೋಟೋಸ್ ಪಾಪ ಮೊಲೆಗೆ ಪಾಪ ದಾಲೆಜ್ಜಿ ಗೈಸ್ ಪಾಪ ಓರಿಯೋರಿಯನ ಫೋಟೋಗ್ರಫಿ ಅವನು ಮತ್ತೆ ಫಾರ್ಮಸಿ ಬತ್ತೆ ನಮ್ಮನ್ನ ನಯನ ಕೊಲ್ಲೆರ ಅವಳು ಆ್ಯಂಡ್ ಹರಿನ್ ತೋರ್ಸ್ಪವೆ ಹರಿ ಉಲ್ಲಲೆ ಜಗತ್ತು ಜಾರಿ ಹಾಯ್ ದಾದಾ ಸಾರಿ ಪಾಡ್ತಿದ್ದು ಬೇಜಾರಿಗೆ ಅಲ್ಲಿ ಒಂಜಿಲ ಬ್ಲೌಸ್ ಹಾಕ್ಜಿಗೆ ಪಂಡೆ ಬರೋಣಿ ಬಾಯಕ್ಕೆ ಇತ್ತನ ತಾವು ಪಾಡಂದು ಐ ಕ್ಯಾಂಪಂಡೆ ನಾನು ಸಪೋರ್ಟಿವ್ ಆಗಿ ಬರ್ತಾ ಬಂದು ದಾದೆ ಅಲ್ಲಿಗೆ ಐ ಕ್ಯಾಂಪಂಡೆ ಬೇಜಾರು ದಾದೆ ಬಂಡಾರ ಏನಕ್ಕ ಐ ಕ್ಯಾಂಪಂಡೆ ಅಲ್ಲಿಗೆ ಆಪುಜಿನ ಮಲ್ಲಿ ಜಾನ್ ಅಲ್ಲಿಗೆ ಒಂದು ಸಪೋರ್ಟ್ ಐ ಕೀರ್ಲ ಡ್ರೆಸ್ ಕೊಡೋದು ಬೈದಿನ ಓಹೋ ಅಕ್ಕ ಪೂ ಬಾರ್ದ ಒಯ್ಕ ಪೂ ಬಾರ್ದ ಸೊ ಮಾತೆರೆಲ್ಲ ತೋಚ್ಬಾರ್ದು ಇಂಕ ಮೊಕ್ಲೇನು ತೋಚ್ಪಾಯಿಜಿಂಡ ಇನ್ಕಂಪ್ಲೀಟ್ ಇಂದಾಪು ಹ್ಯಾಪಿ ಓಣಂ ಥ್ಯಾಂಕ್ ಯು ಹ್ಯಾಪಿ ಈದ್ ಥ್ಯಾಂಕ್ ಯು ಹ್ಯಾಪಿ ಟೀಚರ್ಸ್ ಡೇ ಥ್ಯಾಂಕ್ ಯು ಪೂರಂಕೆ ಪೂರ ಪಾಪ ಒಂದು ಈಜಿನ ಇಂಚ ಬರ್ಪೇರು ಗೊತ್ತುಂಡು ಬರ್ಪಲ್ ಗೊತ್ತುಂಡೆ ಜಿಗ್ಗಾದು ನನಕ್ಕ ಬೊಕ ಎಂಚಲರ್ ಓಕೆ ಎಲ್ಲ ಕೂಡ ರಜೆ ದಾಯಿಗೆ ರಜತ ಪ್ಲಾನಿಂಗ್ ಒಂದು ಓಕೆ ಗೈಸ್ ಮಾತಾ ಡಿಪಾರ್ಟ್ಮೆಂಟ್ ಕವರ್ ಮಾಡ್ತಾಂಡು ಮಾತಾ ಸೊ ಮಾತೆರೆಲ್ಲ ತೋಷ್ಪ ಆಯ್ತು ಇಂಕ್ಲ ಡಿಪಾರ್ಟ್ಮೆಂಟ್ ವೈಸ್ ಅಲ್ಟ್ ಅಲ್ಪ ಓಣಮ್ ನಮ್ಮ ಫೋಟೋಸ್ ಪ್ರದೇತು ಅಂತತೆ ಅಲ್ಪ ಮಾತಾ ಡಿಪಾರ್ಟ್ಮೆಂಟ್ ಅಲ್ಪ ಹಾಕಲು ಎತ್ತೇರೆ ಇಂಕ ಶಟಪ್ ಡಿಸ್ಟರ್ಬ್ ಮಲ್ಪುನು ಮಕ್ಕಳೊಂಜಿ ಏನು ವಿಡಿಯೋ ಮಲ್ಪನಾಗ ಸೊ ನಾನು ಹೆಂಗೆ ಒಂಚೂರು ಬಡ ಹಾಕೊಂಡು ಬಂಜಿಗ್ದಲ್ಲ ಪಾಡೋನ್ವೆ ಆ್ಯಂಡ್ ನನ್ನ ಬೊಕ್ಕ ಮಿನಿ ಬರ್ಕ ನಾನೊಂಜಿ ರೌಂಡ್ ಮಧ್ಯಾಹ್ನ ಬೊಕ್ಕ ರೈಲಿಂದು ಸೊ ಓಕೆ ಬಾಯ್ ಅಕ್ಕ ಬಾಯ್ ಅರ್ನಿ ಬಾಯ್
ಬೇಲೆ ಪುರ ಅಂಡ್ ಇತ್ತೆ ಪಿದಡ್ಡು ಇಲ್ಲಗ ಆಜಿ ಗಂಟೆ ಅಂಡ್ ಸೊ ನನ್ನ ದಾದ ಪಂಡ ಮಧ್ಯಾಹ್ನ ಉಂಡತೆ ಯಾನು ವನಸಿಗ್ ದೇವಸ್ಥಾನಕ್ಕೆ ಪೋದಿತ್ತೆ ಹಿಂಗೆ ದೇವಸ್ಥಾನ ಪೋಪಿನ ವ್ಲಾಗ್ ಮನ್ಪೆರ ಆಯ್ಜಿ ಮುಲ್ಪ ರಡ್ಡು ಜನ ಎನ್ನ ಮೊಕ್ಲಿತ್ತೇರು ಎನ್ನ ಅನ್ಪುನು ಕಕ್ಕೆಲುಗೆ ಆಕ್ಲೆಗೆ ಅಕುಲೆ ಮನೊಂದುಲ್ಲೇರು ಮಲ್ಲೆಜ್ಜಿ ಸೊ ಆಕ್ಲೇನ್ ಪತ್ತೊಂದು ಹಿಂಗೆ ವ್ಲಾಗ್ ಮಲ್ಪೆರ ಇಜ್ಜಿ ದಯಪಂಡ ಯಾನ್ ಇಂಚ ಕ್ಯಾಮರಾ ಆನ್ ಮಂತಿನ ಪೆಟ್ಟಿಗೆ ಓಡ್ತಿ ಈಸ್ಟಿಗೆ ಬಲ್ತಾಂಡ ಓಡ್ತಿ ಸೊ ಅಂಚ ಅದೆಂಕ್ ಕ್ಯಾಮರಾ ಆನ್ ಮನ್ಪರ ಐಜಿ ಬೊಕಲ್ಪ ರಶ್ಲ ಇತ್ತಿನ ಗೈಸಿ ನೀವು ಓಣ ಮತ್ತೆ ಅಂಚ ಅದು ಪೋಸು ರಪ್ರಪ ಕವನಸ್ ಮಲ್ತಿದ್ದು ನಮ್ಮ ಮತ್ತಿನ ದಾದ ಸೊ ಅಂಚ ಐತ ಪಿದಡ್ಡು ಗೈಸ್ ರಡ್ ಜನ ಎಲ್ಲ ಬಲ್ತದೆ ಪೋಲಿ ಪೋಲಿ ಆಮೇಲೆ ಪಾಸ್ ಅವಲಿ ಬಾಯ್ ಬಾಯ್ ಸೊ ನನ್ನ ಎಲ್ಲ ಪಿದಡ್ನು ಓಕೆ ನನ್ನ ಏನ ಮುಲ್ತೊಡ್ದು ಸೀದಾ ಅಕ್ಕನಕ್ಲಿ ಇಲ್ಲ ಕೋಪನು ಅಕ್ಕನಡಿ ಹೋದ್ಯಾನ ಅಕ್ಕನಕ್ಲಿ ಇಲ್ಲ ಇರ್ತಿಕ್ಕು ಓಕೆನಾ ಗೈಸ್ ಬನ್ನಾಗ ಪಿಜ್ಜಾ ಬತ್ತ ಬತ್ತೆ ಎನ್ನ ಮೊಲಲಲ್ತಿ ಬುವಿ ನಕ್ಕನೈ ಬುವಿ ಅತ್ತು ಸೊ ಕಿನ್ನಿ ದಾದೆ ಪವು ಪಿಜ್ಜಾ ಬೋಡಿರೆಗ್ ನಗೆಟ್ಸವ್ ಅತ್ತಮ್ಮ ನಗೆಟ್ಸವ್ ಕೋಂಬೋ ಆಫರು ಸೊ ಅಂಚತ್ ಪತ್ತ ಮತ್ತೆ 6 ಪೀಸ್ ಜೀಜ್ ಬೈಜರಾ ಓಪನ್ ಮನ್ಪುಗನೆ ಓಪನ್ ಅಂಪ್ಲೆ ಬೋಯ್ ಹಾಂ ಓಪನ್ ಅಂಪ್ಲೆ ದೆಪ್ಲೇನೆ ನಿಂಚ ದೇ ಪಿಜ್ಜಾ 6 ಪೀಸ್ ಎನ್ನ ಬುವಿ ದೆಪ್ಪುನಾಗ ಕಂಕನೆವು ಅಂದೆ ಉಂತಲ ಐತ ಮಿತ್ತೊಂದು ಪುರ ಪಾಡ್ಲಗ ಬಾಬಾ ಅಂತಲೇ ಖಾಲಿ ಕೊಡ್ಲಿ ಚೀಚಿ ಖಾರ ಉಂಡ ಒಂದೇ ಇರೇಗ ಒಂದು ಕನ ಬಾಬಾ ಸೊ ಎನ್ನ ಕಿನ್ನಿಮ್ಮನ ತಿಂದಿಲ್ಲ ಅಂಡು ದೆಪ್ಪೋ ಇಂದು ಪೂರ ಅಂಡು ಗೈಸ್ ಮುಂದೆ ಇತ್ತೆ ಮೊಲೆ ಓದರೆ ಇತ್ತೆ ಅಲೆಗ್ ಎಡ್ಡಾತಡಲೆಗ್ ಶಾಲೆಗೆ ರಜೆ ಐತೇನಿ ಹಾಂ ದೆಪ್ಪು ದಾದ ಮಂತೀನಿ ಅಂದ ಹುಷಾರ್ ಕುಲೊಂದು ಬರೀ ಒಂದು ಐತಿನ ಇತ್ತೆ ಪಿಜ್ಜಾ ತಿನ್ನಿ ಇತ್ತೆ ಆಮೇಲೆ ಬಂದಾಗ ಚಾಕ್ಲೇಟ್ ಕಂತೀರಿ ಆತಾಯ ಚುಕ್ಕಿ ದೆಪ್ಪುರಪ್ಪ ಸೊ ಮೊನ್ನೆ ಓದ್ಪಾದ ಬೊಕ್ಕ ಮುರಣಿ ಹೋಗಿ ಏನು ಓದರೆ ಬಂತೆ ಹಾಂ ಗಿಡೋಲ್ಲದ ಏನು ಭಾಷಣ ಅನ್ಪುನಾ ಹಾಂ ಬರ್ಬಿಡ ಸೊ ಮೊನ್ನೆಗೊಂಚೂರು ಕ್ಲಾಸ್ ಇರಂದ ಇಲ್ಲಿ ಟೀಚರ್ಸ್ ಡೇ ಆಯ್ತಾ ಓನಂ ನಿಂಗು ವಿಶ್ ಮಾಡ್ತಾನೆ ಹ್ಯಾಪಿ ಟೀಚರ್ಸ್ ಡೇ ಟೀಚರ್ಸ್ ಡೇ ಪಂಡಿ ಬೋಕ ಹ್ಯಾಪಿ ಟೀಚರ್ಸ್ ಡೇಗೆ ಹೆಂಗೆ ಬರ್ತಿ ಹ್ಯಾಪಿ ಟೀಚರ್ಸ್ ಡೇ ಯಾನ್ ಟೀಚರ್ ಹತ್ತಿರ ಅವೇ ಸೊ ಮೊನ್ನೆ ಒಂಚೂರು ರಪ್ಪ ಮೊನ್ನೆ ಒಂದು ಕ್ಲಾಸ್ ತೆತ್ತೊಂದುಗ ತೆತ್ತೊಂದು ಬೊಕ್ಕನಮ್ಮ ತಿಕ್ಕೋತ ಗೈಸ್ ಓಕೆನಾ ಓದುಗನೆ ಓದಪ್ಪ ಓದು ಗೈಸ್ ದೇ ನಮಕಿನಿ ಇನಿತ ಸ್ಪೆಷಲ್ ಬತ್ತುಂಡು ಸ್ಪೆಷಲ್ ಪಿಜ್ಜಾ ತಿಂದಾಂಡು ಸ್ಪೆಷಲ್ ಮೋಲ್ ನೂಡಲ್ಸ್ ಮಲ್ದಲ್ ಪಂತುಂಡ ವಾ ಮೊಲಗ ಅಂಗಡಿ ಮಾಡೋಲಿ ನಿಕ್ಕು ಅಂಗಡಿ ಮಾಡೋಲಿ ಮೊಲಿಗೆ ಎಗ್ ನೂಡಲ್ಸ್ ಸೊ ಪಿಜ್ಜಾ ಬಂದು ನೂಡಲ್ಸ್ ಬಂದ ಅಂತ ಪಂತುಂಡ ಏನು ಪಿಜ್ಜಾ ಕಂದ್ವೇನಾ ಅತ್ತೆ ಈ ವೆಜ್ಜೆ ತಕ್ಕ ಅಂದ ತೂಕ ಇಂಚುಂಡು ತೂಕ ತಿಂದು ಟೇಸ್ಟ್ ಬಂತು ಪನ್ಪಾಯಿ ಗೈಸ್ ಓಕೆನಾ ತೂಕ ಏನು ಅಕ್ಕ ಮಲ್ಗಿನ ನೂಡಲ್ಸ್ನು ತಿಂದು ಟೇಸ್ಟ್ ಬಂತು ಪನ್ಪಾಯಿ ಮಗಳ ಎಡ್ಡೆ ಆತಲ್ಲ ಎಂಕ್ಲ ಎಡ್ಡೆ ಆತು ಸೂಪರ್ ಆತುಂಡು ನಲ್ಲ ಅಂದು ಪೂರ ಎಡ್ಡೆ ಆತು ಮನೆಗೆ ಮುಲ್ಪ ಮಾತ್ರ ಮನ್ಪಲ್ ಇಲ್ಲ ಬತ್ತಿಂಡ ಉಂತಿಯನು ನೆನ್ತಿನೋ ನೋಡ ಚಿಕ್ಕಿ ತಿಂಡ್ರೆ ಇಲ್ಲ ಬತ್ತು ನೋಡದೆ ಅದು ರುಚಿ ಮುಲೆ ಇಲ್ಲ ಬತ್ತ ರೆಸ್ಟ್ ಮಾಡ್ಕೊಂಡು ಇಲ್ಲ ಬತ್ತಂಡ ನೂಡಲ್ಸ್ ಲೆಜ್ಜಿ ಬೆಚ್ಚೆ ಬಂತು ಕಲ್ತಿ ಅವಳು ಸೂಪರ್ ಆತು ಫಾಸ್ಟ್ ಫುಡ್ ಅಂಗಡಿ ಮನ್ಪುನೆಲ್ಲ ಎಡ್ಡೆ ಆತು ಮನೆ ಪಾಡೋಲ್ಲ ಅಂಗಡಿ ಖಾರ ಆದಿತ್ತಲ್ಲ ಇಂತ ಖಾರ ಆತಿ ಜೊತೆ ಚಪ್ಪೆ ಆಗ್ತದೆ ಮಗ ದಾದ ಗೊತ್ತುಂಡೆ
ಕೆಲವೊಂದು ಅಡ್ಡೆ ಪುರ ಮನ್ಪಲ್ಲ ಓ ಅಡ್ಡೆದೆ ಬಂಚು ಯೂಟ್ಯೂಬ್ ತೂದು ಮನ್ಪುನು ಗೈಸ್ ಮುಲ್ಪ ಮಾತ್ರ ಪಾಪ ಮಗಳೇ ಕೊಂಚ ಮನ್ಪೋಡೆ ಮಂತು ಕೊರ್ಪೇರು ದಾದಾ ಬೆಚ್ಚ ಬೆಚ್ಚ ಮಂತು ಕೊರ್ಪೇರು ಬೆಚ್ಚ ಬೆಚ್ಚ ಬಂತು ಕೊಡ್ತೀನಿ ಕಾಂಕಾರ ಬೈದೀನಿ ಬಯ್ಯ ಬರ್ತದ ಸ್ವಲ್ಪ ದಾದೆಂಡು ದಾದಂಡು ಗೆಂಡು ಉಂಡು ನೋಡು ಬೆಚ್ಚ ಬೆಚ್ಚ ಅದೇಯ ಸೋಗಾತನವಾ ಯಾನ್ ತಿಂದು ಮುಗಿಪ್ಪ ಓಕೆನಾ ನೀನು ಪೂರ ತಿಂದು ಖಾಲಿ ಮನ್ಪುಗ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕೋಡೆಂಕ್ ಬತ್ತದು ಕಂಟಿನ್ಯೂ ಮನ್ಪರ ಆಯ್ಜಾವೆ ವ್ಲಾಗ್ ಇನಿ ಮೋನೆ ಪೂರ ದರ್ತು ಪೋತು ನಂದು ಮೂಲೊಂಜಿ ಪಿಂಪಲ್ಸ್ ಆತನು ಮೂಕುದ ಕೊಡೀಟ್ ಈಗ ತಕ್ಕ ಶೀತಲ ಆತನು ಕರ್ಮ ಬಿನ್ನೇರು ಬತ್ತಿಲ್ಲ ಕಾರ್ಪುಂಡಿ ಶೀತ ಒಂತ ಸಮಯ ಕಮ್ಮಿ ಇತ್ತಲಿತ್ತೆ ಇನಿ ಕೂಡ ಅಂದ್ರೆ ಫೇಸ್ ತುಲೇರ್ನ ದೇವಾ ಬರ್ಸಡ್ ಚಂಡಿ ಹಣ್ಣನೆಲ್ಲ ಬರ್ಪುಜಿ ಮಾರ ಶೀತ ಮಮ್ಮಿ ಹೋಗುವ ಓ ಪಿದಡ್ನಿ ಗೈಸ್ ಆಫೀಸಿಗೆ ಅಂಚನೆ ಪೋಯಿ ಓಣಂ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಪುರ ಓಣಂ ಸೆಲೆಬ್ರೇಷನ್ ಪಂದಾಲ ಉಪ್ಪುಜಿ ಆಂಡ ಪೂಕಳಂ ಪುರ ಪಾಡ್ದು ನಮ್ಮ ಓಣಂ ಸಾರಿ ಪುರ ಪಾಡ್ದು ನಮ್ಮನೆ ಒಂಜಿ ಸೆಲೆಬ್ರೇಟ್ ಲಕ್ಕ ಮನ್ಪುನು ಸೊ ಅಂಚಾದು ಖುಷಿ ಆಂಡ್ ಪೂರ ಸೆಲ್ಫಿ ಪೂರ ದೆತ್ತದು ಫ್ರೆಂಡ್ಸ್ ಅಕ್ಲು ಸೆಲ್ಫಿ ಪೂರ ದೆತ್ತದು ಒಕ್ಕ ಅಕ್ಕರಡೆ ಪೋದು ಬದ್ದಾನಾಗ ಲೇಟ್ ಆದಿತ್ತನ ಒಂಜಿ 8 ಪಂಡ ಯಾನಿಲ್ಲ ಬನ್ನಾಗನೆ 1 ಗಂಟೆ ಮುಟ್ಟ ಆತನು ಅಂಚಾದ ಇಂಕ್ ಓಕೆ ನಾನು ಕಂಟಿನ್ಯೂ ಮಲ್ಪರೆ ಪೋಜಿ ಲಾಗಿಂಗ್ ಬಚ್ಚಿದಿತ್ತು ನಾವೇ ಪಂಡತಿ ಮುಲ್ಪಂಜಿ ಸಡನ್ ಒಂಜಿ ಪಿಂಪಲ್ ಆಯ್ನಿ ಕೋಡೆ ಆಯ್ನಿ ಪಿಂಪಲ್ ಒಂದು ಆಯ್ತಾ ಬೇನಡಿ ಇತ್ತೆಲ್ಲ ಬೇರೆ ಈ ಸೈಡ್ ಮುಟ್ಟಾರ ಬಜ್ಜಿ ಮುಲ್ಪ ಮುಟ್ಟಾಗೆ ಇಮೇಟ್ ಅಕ್ಷಿಂಗ್ ಬರ್ಪು 12 ಉಂಡು ಅಂಚದು ಇಂಕ್ ಇತ್ತ ಕಂಟಿನ್ಯೂ ಮಲ್ಪರ್ಲ ಒಂದಿಜ್ಜಿ ಸೊ ಕಂಪ್ಲೀಟ್ ತೂಲೆ ಇಂಕ್ಲ ಓಡಮ್ದ ವೀಡಿಯೋ ಸೊ ಬೊಕ್ಕೊಂಜಿ ದಪಣ್ಣೆ ಪಲ್ಲಕ್ಕನೆ ಎಲ್ಲ ನನ್ನ ಹಸ್ಬೆಂಡ್ನ ಬರ್ಡೇ ಸೊ ಒಂದು ವೀಡಿಯೋ ಇನ್ನು ಅಪ್ಲೋಡ್ ಆಪುಂಡು ವಿಶ್ ಮಲ್ಪ್ಲೆ ಗೈಸ್ ಮಾತೆಲ್ಲ ಓಕೆನಾ ಸೊ ನಾನು ಈ ವಿಡಿಯೋನ ಈ ವ್ಲಾಗ್ ನಾನು ಇಡೇನೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅಂಚನೆ ಸಬ್ಸ್ಕ್ರೈಬ್ ಫಾಲೋ ಮಲ್ಪರ ಮರಪೋಚಿ ಓಕೆ ಬಾಯ್ ಟೇಕ್ ಕೇರ್